ಇತಿಹಾಸ ಪ್ರಸಿದ್ಧ ನಂದಿಕೂರು ದೇವಳಕ್ಕೆ ಸಂಬಂಧಿಸಿದ ದೇವರ ಕಾಡು ಯಾವುದೋ ಉದ್ದೇಶಕ್ಕೆ ಸರ್ಕಾರದಿಂದ ಸುಲ್ಲಾನ್ ಕಂಪನಿ ಪಡೆದಿದ್ರು. ಇದೀಗ ಕಾನೂನು ಬಾಹಿರವಾಗಿ ಮತ್ತೊಂದು ಕಂಪನಿಗೆ ಹಸ್ತಾಂತರಿಸಿದ್ದಾರೆ ಎನ್ನಲಾಗಿದ್ದು, ಆ ದೇವರ ಕಾಡಿನಲ್ಲಿ ನವದುರ್ಗಿಯರ ಕಟ್ಟಿಯಲ್ಲಿ ಒಂದನ್ನು ಮಾತ್ರ ಉಳಿಸಿ ಉಳಿದವುಗಳನ್ನು ನಾಶಗೊಳಿಸಿದ್ದರ ವಿರುದ್ಧ ಗ್ರಾಮಸ್ಥರು ಆಕ್ರೋಶಗೊಂಡಿದ್ದಾರೆ. ಈ ಬಗ್ಗೆ ಮಾತನಾಡಿದ ಹೋರಾಟಗಾರ ಗ್ರಾಮಸ್ಥ ಹಿರಿಯರಾದ ಸುಧಾಕರ್ ಶೆಟ್ಟಿ, ಬಹಳಷ್ಟು ಕಾರಣಿಕ ಹೊಂದಿರುವ ಈ ದೇವರ ಕಾಡನ್ನ ಸರ್ಕಾರವನ್ನ ವಂಚಿಸಿ ಸುದ್ಲಾನ್ ಕಂಪನಿ ವಶಪಡಿಸಿಕೊಂಡಿದ್ದು, ಆ ಬಳಿಕ ಕೆಲವೊಂದು ವಿದ್ಯಮಾನಗಳು ಕಂಪನಿಯನ್ನ ಬೆಚ್ಚಿ ಬೀಳಿಸಿದೆ. ಕಾಡನ್ನ ಕಡಿದು ಸಮತಟ್ಟುಗೊಳಿಸುವ ಸಂದರ್ಭ ಬೃಹತ್ ಜೆಸಿಬಿ ಯಂತ್ರವೊಂದು ಮಣ್ಣಲ್ಲಿ ಹೂತು ಹೋಗಿ ಅದನ್ನ ಮೇಲೆತ್ತಲಾಗದೆ ತಮ್ಮ ಕಾಡು ಕಡಿಯುವ ಪ್ರಯತ್ನವನ್ನ ಕೈಬಿಟ್ಟಿದ್ರು. ಆ ಬಳಿಕ ಕಂಪನಿ ಬಹುತೇಕ ನೆಲಕಚ್ಚಿದ್ದು ಎಲ್ಲರಿಗೂ ತಿಳಿದ ವಿಚಾರವೇ ಆಗಿದೆ. ಆದರೆ ಕಂಪನಿಯಿಂದ ನಾಶಗೊಂಡ ದೇವರ ಕಾಡು ಮತ್ತೆ ಎದ್ದು ನಿಂತಿದೆ. ಇದೀಗ ಮತ್ತೆ ಕಾನೂನನ್ನ ದುರುಪಯೋಗ ಮಾಡಿಕೊಂಡು ಕಂಪನಿ ಯಾವುದೋ ಉದ್ದೇಶಕ್ಕಾಗಿ ಪಡೆದ ಸ್ಥಳವನ್ನ ಬೇರೊಬ್ಬರಿಗೆ ನೀಡಲಾಗಿದ್ದು, ಅವರು ಹಸಿರು ಕಾಡನ್ನ ಕಡಿದು ಅದರೊಳಗಿದ್ದ ನವದುರ್ಗಿಯರ ಧಾರ್ಮಿಕ ಹಿನ್ನೆಲೆಯುಳ್ಳ 8 ಕಟ್ಟೆಗಳನ್ನು ನಾಶಗೊಳಿಸಿದ್ದು, 9ನೇ ಕಟ್ಟೆಯನ್ನ ನಾಶಗೊಳಿಸುವ ಪ್ರಯತ್ನ ವಿಫಲಗೊಂಡಿದೆ. ಆ ಕಟ್ಟೆಯನ್ನ ಅಲ್ಲಿಯೇ ಉಳಿಸಿದ ಕುರುಹು ಇದೆ. ಅದರಲ್ಲಿದ್ದ ನಾಗದೇವರ ಹುತ್ತಗಳನ್ನು ಕೂಡ ನಾಶ ಮಾಡಲಾಗಿದೆ. ಈ ಹಸಿರು ದೇವರ ಕಾಡು ಸಂಪೂರ್ಣ ನಾಶ ಆಗುವ ಮುನ್ನ ಇದನ್ನು ಉಳಿಸುವುದಕ್ಕಾಗಿ ಗ್ರಾಮಸ್ಥರೆಲ್ಲರೂ ಸ್ವಾರ್ಥರಹಿತವಾಗಿ ಹೋರಾಟಕ್ಕೆ ಮುಂದಾಗುವ ಮೂಲಕ ಗ್ರಾಮವನ್ನ ಮುಂದಿನ ಪೀಳಿಗೆಗೆ ಉಳಿಸಬೇಕಾಗಿದೆ ಎನ್ನುತ್ತಾರೆ ಹಿರಿಯರಾದ ಸುಧಾಕರ್ ಶೆಟ್ಟಿ ಅವರು. ಮುಗಿಲದ ಕಾಡು ಕಟ್ಟೆ ಚಿರಿಬಣ್ಣದ ಕಟ್ಟೆ ನಮ್ಮ ದೇವರು ಮತ್ತು ದುಂಬ ಇತಿಹಾಸ. ಅವು ಐನು ಕಟ್ಟೆ, ಐನು ಕಟ್ಟೆಡು ಪುಂಚ ಬೈದಿನೇನು ಅಡೆಗಳು ಬಿಡ್ತೇರು ಅಗಲು ದೋಷ ಬೈದನು ಅವೇನು ಎಪ್ಪರೆ ಎಂಗುಳು ಬಿಡ್ಪುಜ. ಅವು ಊರು ಗ್ರಾಮಕ್ಕೆ ಎಂಗಳಿಗೆ ತೊಂದರೆ ಉಂಡು, ಅವು ಗೆತ್ತುಂಡ ಅಗಲೇ ತೊಂದರೆ ಉಂಡು, ಎಂಗಳ ಗ್ರಾಮವು ತೊಂದರೆ ಉಂಡು. ಅವು ದೇವರಿಗೆ ಒಣದಿರಿಗೆ ಮತ್ತು ಕುಳ್ಳುನ ಕಟ್ಟೆ ದುಂಬುದ ಕಾಲೋಡು ದ್ರವ್ಯ ಕೊಪ್ಪರಿಗೆಲ್ಲ ಕಟ್ಪುನಾಗ ಈ ಕಾಡು ಕಲ್ಕದಿನ ಅಕ್ಕ ಕೊನೆ ಇರ್ಬಂದು ದೇಯಿ ದೈವರುತ್ತ ಅಗಲೇ ಪೂರ್ವ ಮಗಳು ಸ್ತಂಭನೆ ಮಾಡ್ತೀರಿ. ಆ ಪುಂಚೆ ನಮ್ಮ ಸಮ್ಮನ ಆಡ್ಬ ಮಗಳಿಗೆ ಆ ಜಾವಿನ ಅಡಿಗೆ ಬಿಡ್ತೀರಿ. ದಾಳ ಒಂಜಿ 10 ಕೋಲ್ ಫೀಟ್ ಮಣ್ಣು ಪಾಡ್ದು ಏರದ್ದೇರು ಆಂಡಲ ಅವುಗೇನು 5 ಮಿತ್ತಲ ಬರ್ಪುಂಡು. ಒಂದು ಒಂದು ಇತಿಹಾಸ ಈ ಕಾಡ್ದ. ರಡ್ಡ್ ಕಟ್ಟೆ ಅವಳಿಗೆ ಇದ್ದೇರು ಅವು ಲೆವೆಲ್ ಮಾಡ್ತಾ ಆತನು ಅವು ಪೂರ್ವದಾಳ ಇಜ್ಜಿ ಐಟ್ ದೇವರಿಗೆ ಬೋಡುತ್ತಿನ ಸಮ ಬಲಿ ತಪ್ಪುದ ಕಾಡು ರೆಂಜೀರ್ದ ಕಾಡು ತಪ್ಪುನು ಬಲಿ ತಪ್ಪು ಉಪಯೋಗ ಮಾಡಿದ ಕಾಡೊಂದು ನನ ದೇವರೇ ರೆಂಜೀರ್ದ ಕಾಡು ತಪ್ಪು ಬಲಿ ತಪ್ಪು ಎಂಕುಲು ಓಲ್ ನಟ್ಟೋಡು ದೇವರಿಗೆ ಅಂಚಿನ ದೇವರನ್ನ ಬಲಿ ತಪ್ಪದ ಕಾಡು ಗೆತ್ತಿನಗುಲು ಊರು ಕಂಪನಿ ಮಲ್ತಿದ್ದು ಏರೆಗ್ ಈ ಕಂಪನಿ ಪಿದಾಯಿ ಊರ್ದಾಗ ಈ ಊರಾಂಡ ಈ ಊರ್ದಾಗ 5 ಸೆಂಟ್ 10 ಸೆಂಟ್ ಕೊರ್ರೆ ಅಜ್ಜಿ ಜೋಕಡೆ ಗೊಬ್ಬರ ಗ್ರೌಂಡ್ ಇಜ್ಜಿ ಅವುಗಳು ದಯಜೀದು ಬುಡಿದು ಪೋಡು ದೇವೇರ್ ನೆಕ್ಕಾಗಲಿಗೆ ತುಪ್ಪವನ್ನು ಕೊಡುದಾಗಲಿ ಕಡಪೋಡು ವಿದ್ಯೆ ಕಲ್ಪನ ಜೋಕುಲೆಗ್ ವಿದ್ಯೆಗೊಂಜಿ ಗೊಬ್ಬುನ ಗ್ರೌಂಡ್ ಅವಡುಂದು ದೇವರಿಗೆ ಬಲಿ ತಪ್ಪು ಆ ಜವನರು ಜೋಕುಲು ತಪ್ಪು ನಾಡು ದೇವರಿಗೆ ಮೊಯಿಲು ದೇವರ ಚಾಕಿರ್ದಗಳು ದೇವರಿಗೆ ಬಲಿ ತಪ್ಪು ಕೊಡೋದು ನಂದಿರ್ ದೇವಸ್ಥಾನಡು 30 ಉತ್ಸವ ಆಪಿನ ಕಾಡು ಇತ್ತೆ ದೇವರಿಗೆ ನಟ್ಟದ ತಪ್ಪಾತುಂಡು.